ವಾಯ್ಸಪುತ್ತೂರು ತಗೊಂಡಿಪ್ಪ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮ್ಮ ಇನಿ ಅಡ್ವೇನಂದಿ ಕುರ್ದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಂಬಳ ಕೊಟ್ಟಡುಲ್ಲ ನಮ್ಮೊಟ್ಟಿಗೊಳ್ಳರು ಕಂಬಳ ಕುಟ್ಟಡು ಈ ಬಡುನು ಮಾರನಾರು ಬೇರೆ 40 ವರ್ಷದ ಕಂಬಳ ಕುಟ್ಟಡು ಬಡುಪುರ ಮಾರಂದುಲ್ಲರಿಗೆ ಬಲ ಎರಡು ಪಾತಿರ್ಕ ಈರ್ನ ಪುದಾರ ಮಾಬಲೆ ನಾ 8 ವರ್ಷದ ಕಂಬಳ ಕುಟ್ಟಕ್ಕೆ ಬರೋದಿಲ್ಲ 40 ವರ್ಷದ ಬಡು ಮಾಡೋದು ಇದು ಇಂದು ಈ ಬಡು ಈರೆ ಮಲ್ಪನೆ ಬೇರೆ ಮಲ್ಪುನು ಬಡು ಕಣಪ್ಪ ಅವನು ಬೇರೆ ಮಲ್ಪುನು ಇನ್ನು ಹೋಯ್ತಾ ಬೆದ್ರು ಹೋಯ್ತು ಬೆದತ್ತು ಫೇರ್ ಬೆತ್ತಾವ್ ಬೆತ್ತಾನೆ ಒಲ್ಪಡ್ದ ಕಣಪ್ಪ ಏನು ಕಣಪ್ಪ ಅವನು ಸುಬ್ರಹ್ಮಣ್ಯ ಕಣಪ್ಪ ಬುಕ ಇಂದನ್ ಪೂರ ಮಲ್ಪನೆ ಇರ ಅವು ಬೇರೆ ಪೂರ ಏತ್ ಒಂಜಿ ಬಡು ಮಲ್ಪರೆ ಒಂಜಿ ಬಡು ಮಲ್ಪರ రెండు ಬಡುಕು ಒಂಜಿನ ಬೋಡ ಅವನು ರಡ್ಡು ಬಡು ಮಲ್ಪರೆ ಅದೇ ಒಂದು ಕುಡ್ಲಾ ಬೋಡು ಅವು ಅವು ಒಂದು ಚೂರ ಫೋಟೋ ಹೋಗ್ಯಾರ ಸರ್ ಇಂದು ಅವು ಸ್ವಂತ ಬೆಲೆ ಇನ್ನು ಕಿರಾಗಿ ಅವನು ಅಂಚಂತ ಇಂದ್ರಾಯ್ತಾ ಇನ್ನು ನೂಲು ಇನ್ನು ಪೂರ ಹೀರೆ ಮಲ್ಪರೆ ಏನು ಡಿಸೈನ್ ಪೂರ ಏನೋ ಒಂಜಿ ಬಂಡ ರಡ್ಡು ಬಡು ಮಲ್ಪರೆ ಒಂಜಿನ ಬೋಡು ಬೊಲ್ಪುಡದ ಬಯ್ಯ ಮಠ ಬೊಲ್ಪುಡದ ಬಯ್ಯ ಮಠ ಏತು ಈ ಬಂಡ 40 ವರ್ಷ ಅಂಡಿ ಇರ್ಬಾರ್ದು 40 ವರ್ಷ ಏನು ಸರ್ವಿಸು ಮಾತ ಕಂಬಳಗೆಲ್ಲ ಹೋಗ್ಬಾರು ಪೂರ ಕಂಬಳ ಹೋಪ ಸೀರ್ನ ಕಂಬಳ ಪೂರ ಗುರ್ತು ಏರ್ತಾವಳು ಪೂರ ಗುರ್ತಾವಳೆ ಈರ್ನ ಇಲ್ಲೋಳು ಎನ್ನ ಬಜಗೋಲಿ ಹಿಡಿದಿಡೆ ಬೈದಾರೆ ಕಂಬಳಗೆಲ್ಲ ಪೂರ ಮಾತ ಜೋಡಕರ ಕಂಬಳ ಪೂರ ಕಂಬಳ ಹೋಪ ಒಂಜಿ ಬಡುಕು ಏತಿಪ್ಪುನು ಅಂದಾಜಿ ರೂಪಾಯಿ ಏನು ಅದ ಕಮ್ಮಿ ಕೊಡ್ತೈತೆ 500 ಅದಾಗ 250 ಕೊಡ್ತೆ 40 ವರ್ಷ ಬೇರೆ ಅದು 40 200 ಕೊಡ್ತೆ 5 ವರ್ಷ 40 ವರ್ಷ 40 ವರ್ಷ ಅಂడి ಹಾಂ 40 ವರ್ಷ ಶುರು ಮಾಡ್ತಾರೆ ನೀರು ಕಲ್ತಿನ ಕಲ್ತೀನಿ ನಾನು ಬೊಕ್ಕರೆಲ್ಲ ಕಲ್ತನು ಬೊಕ್ಕ ಸ್ವಂತ ಉದ್ಯೋಗ ನಿಜತೆ ಈಗ ಸ್ವಂತ ಉದ್ಯೋಗರು ಕಲ್ತು ಇವರೆಲ್ಲ ಕಲ್ತಾನು ಸ್ವಂತ ಬೇರೆ ಸರಿ ಕಲ್ಪ ಜನ ಮಲ್ತಾ ಬೇರೆ ಎಂಚೋಂಡಿತ್ತೆ ಕಂಬಳ ಪೂರ ಬಡು ಸಪೋರ್ಟ್ ಒಂಜಿ ಕಂಬಳ ಅಂದಾಜು ಏತ್ ಬಡು ಒಂಜಿ ಕಂಬಳ ಒಂಜಿ 25 ಪಂಡೈತೆ ಎಲ್ಲ ಬರಬಹುದು ಬಡತ ಬೇಲೆ ಎಲ್ಲ ಶುರು ಮಾಡ್ಬಿಡುತ್ತೆ ಎಲ್ಲ ಲೈಕ್ ಬರೋ ಇನಿ ಮಾತ್ರನಾ ಇನಿ ಪೋಪಾರು ಬೈಯಾಡು ಹೆಂಗೆ ಇಲ್ಲ ಜನ ಇದ್ದೆ ನನಗೆ ಗುರುಕಾರ ತೀರ್ನು ಇಲ್ಲ ಗಂಜಿ ಮಾಡ್ಕೊಂಡು ಏನೇ ಮಾಡ್ಕೊಂಡು ಮಗಿಯರಿಲ್ಲ ಚಿನ್ನೆ ಈರ್ಲ ಕಂಬಳ ಬರೋ ತೂಪರ ಕಂಬಳ ಸೂಪು ಕಂಬಳನಾಗತ್ತೆ ಜನ ಬೇಲ ಕಂಬಳ ಸೂಪು ಎರುಕುಲ ಗಿಡಪುರ ಪುರ ಗೊತ್ತುಂಡು ಪುರ ಗೊತ್ತಾಗಲಿ ఇసాలు ఉండతే ఇసాలు బస్తారు ఇక్కడ కైతాలు ఇప్పుడు ఇసాలు ಈತ್ ಬರ್ತು ಪಾತಿರ್ದು ಈ ಬಡತ ಬಗ್ಗೆ ಎಂಕ್ಲ ವೀಕ್ಷಕರಿಗೆ ಒಂದು ತೆರಿಪಾದ ಕೊರಿಯರ್ ಇರಗೆ ಮಸ್ತ್ ಥ್ಯಾಂಕ್ಸ್.